ಕುಡ್ಲ ದಸರಾಗೆ ಪೋವೊಂದುಲ್ಲ ಅಡೆ ಪೋತು ಇಂಗ ವ್ಲಾಗ್ ಸ್ಟಾರ್ಟ್ ಮಲ್ತೆ ಡಿಜೆ ಜೈ ಶ್ರೀರಾಮ್ ನಿಖಲ್ತು ಒಂದೆಲ್ಲರೂ ಈ ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾನ್ ಅಚ್ಚಲ್ ಉಬರಡ್ಕ ಇನಿ ನಮ್ಮ ಒಟ್ಟು ಬಲ್ಲೇರು ಶೆಣೈ ಮಾಂ ಬುಕ್ಕ ನಮ್ಮ ಗುರುಬಾಯ್ ಎಂಚೊಲ್ಲಾರ್ ಗೈಸ್ ಎಂಚೊಲ್ಲಾರ್ ಮಾತ ಲಾಂಗ್ ಟೈಮ್ ಮೇರಿ ಲಾಗ್ ದಾಲ ಬರೋಂದಿಜ್ಜಾಂಡಿ ಈ ಸಮಯ ಬೆಂಗಳೂರು ಜಾಬ್ ಹುಡುಕು ನಡೆದವರ ನಮ್ಮ ಶೆಣೈ ಮಾಮೂಲ ನಮ್ಮ ಬ್ಯಾರಿಕೇಡ್ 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 ಅಂಚ ಇನಿ ನಮ್ಮ ಕುಡ್ಲ ದಸರಾಗೆ ಪೋವೊಂದುಲ್ಲ 2ನೇ ವರ್ಷದ ಗಣೇಶೋತ್ಸವ ಅವೊಂಜಿ ವಿಡಿಯೋ ಉಂಟು ಲಾಸ್ಟ್ ಇಯರ್ ಈಗ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡು ಎನ್ನ ಮೊಬೈಲ್ ಎಂಕ್ಲು ಲಾಸ್ಟ್ ಇಯರ್ಲ ಇದಕ್ಕೆ ಪೋದಿತ್ತ ದಸರಾಗ ಕುಡ್ಲದ ಅಡೆ ಪೋತು ಈಗ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೆ ಸುಮಾರು ಪಂಡೆ ಇಂಚ ದಸರಾ ಇಂಚ ಲಾಸ್ಟಿಗೆ ಫಾರಂ ಮಾಲ್ ಪೋಯ ಫಾರಂ ಮಾಲ್ ಇಂಚ ಬ್ಲಾಗ್ ಮಾಡ್ತಂದ್ರೆ ಮಾಲ್ತು ಲಾಸ್ಟಿಗೆ ಪಣ್ಣದಾದ ಪಂಡ ಪೂರ ಪಂಡು ಎಂಡಿಂಗ್ ನಮ್ಮ ಇತ್ತೆ ಗಣೇಶೋತ್ಸವ ಪೋಯಿ ದಸರಾ ಟೈಮ್ ಅಂಚ ಮಸ್ತ್ ಕೆಟ್ಟ ಟೈಮ್ ಆಯ್ತು ವಿಡಿಯೋ ಲಾಸ್ಟ್ ಮಾಡ್ತೀನಿ ಈ ಸರ್ತಿ ಏನನ್ನು ಕೆಟ್ಟಿಸ್ ಮನ್ಪೇರ ಈ ಸರ್ತಿ ಅಂಚ ಏನಿಪ್ಪ ನಮ್ಮ ಹುಚ್ಚಿನ ತೋಜನ ಎಲ್ಲ ಯಾನ್ಲಾಗಿದೆ ಜತ್ತಿಗೆ ಬೋರ್ಡು ಸುಗಮ ನಮ್ಮ ಅಡ್ಡೆನಡ್ಕ ಟು ಬೆಂಗಳೂರು ಕಾಸರಗೋಡು ಟು ಬೆಂಗಳೂರು ನಂಚಿತ್ತಿನ ಬಸ್ ಒಂದು ಇಫ್ ಯು ಆರ್ ಇನ್ ಅಂಡ್ ಅರೌಂಡ್ ಅಡ್ಡೆನಡ್ಕ ಯು ಕ್ಯಾನ್ ಕಾಂಟ್ಯಾಕ್ಟ್ ಲಕ್ಷ್ಮೀ ನಾರಾಯಣ್ ರೈಟ್ ಅಂಚ ಕಾಂಟ್ಯಾಕ್ಟ್ ಮನ್ಪುಲೆ ನಂಬರ್ ಡಿಸ್ಕ್ರಿಪ್ಷನ್ ಪಾಡ್ಗ ಕಮಿಷನ್ ಉಂಟಲ್ಲ ಕಮಿಷನ್ ಯಾಕೆ ಅಂಚ ನಮ್ಮೈತೆ ನಮ್ಮ 4 Kings ಗ್ರೂಪ್ ಆಫ್ ಕಂಪನೀಸ್ 4 ಜನ ಮೆಂಬರ್ ನಾಗ್ಲೇ ಕುದ್ರೋಳಿ ದಸರಾಗೆ ಪೋವೊಂದುಲ್ಲ ಅವೇ ಏನು ಪ್ರೊಸೆಸ್ ಮಾಡ್ತದ್ದು ಪಂಡಿ ದಸರಾ ಅಂತ ಸೊ ಅಂಚ ಟೈಮ್ ಪತ್ತುಂಡಿಗೆ ಅಂಚ ಐತೆ ಪಿದಾಡ್ದ ಎಂಕ್ಲ ಪಡಿಬಾಗಿಲ ಆಲ್ಮೋಸ್ಟ್ ಎತ್ಯ ಪಡಿಬಾಗಿಲ ಉಕ್ಕಡ ಎತ್ಯ ನಿಯರ್ ಟು ವಿಟ್ಲ ನಮ್ಮ ಶಾಸ್ತ್ರೀಜಿ ಅವರು BC ರೋಡಲ್ಲಿ ವೇಟ್ ಮಾಡ್ತಂದ್ರಿ ಸಾರಿ ಫಾರ್ ವೇಟಿಂಗ್ ಅವು ಎಂಚಿನ ಪಂಡ ಎಂಕ್ಲಾಗ ಅಲ್ತು ಒಂಜಿ ಬೇಲೆ ಇತ್ತಂದ ಎಂಕ್ಲ ಇತ್ತೆ ಪಿದಾಡ್ ನೆಡ್ತುಂಬ ಪರ್ಸನಲ್ ಅಂತ ಬೇಲೆ ಎಲ್ಲ ಇತ್ತಂದ ಅವು ಬೇಲೆ ಮುಗಿನಾಕೊಂತೆ ಲೇಟ್ ಅಂದೆ ಅಂಚ ಅದು ಪಿದಾಡ್ನಾಗ ಲೇಟ್ ಅಂದೆ ನಮ್ಮ ಅಂದೆ ಅಂಚನೆ ಇತ್ತೆ ಯಾರು BC ರೋಡ್ ಕತ್ತೊಂದುಲ್ಲೇರು ನಮ್ಮ ಸೀದಾ BC ರೋಡ್ ಪೋಯಿ ಐಡ್ ದುಂಬುದಲ್ಲ ಕಂಟೆಂಟ್ ಇತ್ತರ ವಿಡಿಯೋ ಮನ್ಪೆ ಇದ್ದಿರ ಅಲ್ಲೇ ದಿಕ್ಕ ಲೈನ್ ಸೋಡ ಕೊಡ್ಪೆ ಮೂಲಾಯರ ಶಾಸ್ತ್ರಿಲಿ ಕ್ಷಮಿಸಿ ಬಿಡಿ ನಮ್ಮನ್ನು ನಮ್ಮ ಶಾಸ್ತ್ರಿಯವರು ಆಗಮಿಸಿದ್ದಾರೆ ನಾವಿವಾಗ ಸಹ್ಯಾದ್ರಿ ಕಾಲೇಜ್ ನಾವೀಗ ಹಳ್ಳಿಯಲ್ಲಿ ರೀಚ್ ಆಗಿದ್ದೇವೆ ಹಾಗೆ ಅಂಚೈತೆ ಕುಡ್ಲ ಆಲ್ಮೋಸ್ಟ್ ರೀಚ್ ಆಗಿ ಬತ್ತ ನಾವೈತೆ ಸಹ್ಯಾದ್ರಿ ಕಾಲೇಜ್ ಕ್ರಾಸ್ ಆಂಡ್ ನಮ್ಮ ಆಲ್ಮೋಸ್ಟ್ ಕುಡ್ಲಾಗ ಎತ್ಯ ಸಾರಿ ಅವು ಒಂಟೆ ಮಿಸ್ಟೇಕ್ ಅಂತೆ ಅವು ನಮ್ಮ ಪರಂಗಿ ಬೇಟೆಡುಲ್ಲ ಅವು ಪೂರಿ ಹಿಡಿದಾಯ್ತದೋ ಇತ್ತಿಂದ ಬ್ಲಾಗ್ ಬಂಡೆ ನನ್ನ ಕಡ್ತಿಗಿರುವೆ ನಮ್ಮೈತೆ ಓಷನ್ ಪರ್ಲಿಗೆ ಬತ್ತ ವನಸ್ಸಿಗೆ ಓಷನ್ ಪರ್ಲಿಗೆ ಪೋಯಿಂದಿಲ್ಲ ಬೆಕ್ಲಸಿ ಇಂಚಿಗೆ ಪೋಂದಿಲ್ಲ ಇರುವಾರೆ ಮರ್ಯಾದೆ ಇಟ್ಕೊಂಡು ಡಾಮಿನೋಸ್ ಪೋಂದಿಲ್ಲ ನಮ್ಮೈತೆ ಡಾಮಿನೋಸ್ ಬಂತ ಡಾಮಿನೋಸ್ಗೆ ಓಷನ್ ಪರ್ಲದ ಎದುರು ಇಪ್ಪು ನಂಚಿನ ಡಾಮಿನೋಸ್ಗೆ ಹೋಯ್ದ ಡಾಮಿನೋಸ್ ಒಂಜಿ ಪಿಜ್ಜಾ ಬರ ತಿಂದಿದೆ ನಮ್ಮ ಪಾರ್ಟಿ ನಮ್ಮ ಬರ್ತ್ಡೇ ಲೆಕ್ಕದ ಗುರುಬಾಯಿನ ಪಾರ್ಟಿ ಉಂಡು ಹೋಗ್ಬೋವ್ಯ ಬನ್ನಿ ಕಾಂಬೋ ನಮಗೆ 2 ಜನಕ್ಕೆ ಸೇರಿದ ಒಂಜಿ ಯಾವುದು ಒಂಜೆ ಅಂಚ
ನಮ್ಮ ಪಾರ್ಟಿ ಗುರುಬಾಯಿನ ಪಾರ್ಟಿ ಉಂಟು ಇಡಿ ಗುರುಬಾಯಿನ ಪಾರ್ಟಿಗೆ ದಾಯ್ತ ಪನ್ಪಾರು ಶಣೆ ಮಂತೆ ಪಿರಬೋಲೆ ಬಂಜಿದ ಓಜ್ಜಿ ದಾಯ್ತ ಪನ್ಪಾರು ಪಂಡ ಅಂಚತ್ತೆ ಈರ್ನ ಒಂಜಿ ಅಭಿಪ್ರಾಯ ಒಂಜಿ ಒಪಿನಿಯನ್ ಬಲ್ಲಿ ಪಂಡ್ರೆಜ್ಜ ಅದು ಬರ್ತ್ಡೇಗೆ ಒಂಜಿ ವಿಶ್ವಾಳ ಮನ್ಪ್ಲೇ ಬರ್ತ್ಡೇಗೆ ವಿಶ್ವಾಳ ಮನ್ಪ್ಲೇ ಇದರಲ್ಲಿ ನೋಡ್ತಿದ್ರೆ ನಿಮ್ಮ ಬರ್ತ್ಡೇ ಹ್ಯಾಪಿ ಬರ್ಡೇ ಅಂತ ಬನ್ಲಿ ಅಂಚ ಬನ್ನಿ ನಮ್ಮ ಪಿಜ್ಜಾ ಬರ್ತದೆ ಒಂಜಿ ಸ್ಮಾಲ್ ಪಿಜ್ಜಾ ಒಂಜಿ ಬಿಗ್ ಪೀಸ್ ಒಂದು ಸಾರಿ ಮೀಡಿಯಂ ಪಿಜ್ಜಾ ರೆಡ್ ಕೋಕಾ ಕೋಲಾ ನಮ್ಮ ಓಷನ್ ಪರ್ಲದ ಎದುರೇ ಉಂತೊಂದು ತಿನ್ನೊಂದಿಲ್ಲ ಅಂಚ ಅದು ಓಷನ್ ಪರ್ಲಡೆ ನಮ್ಮ ತಿಂದ ನಾನು ಪನೋಲಿ ಮತ್ತೆ ನಮ್ಮ ಹೆಂಚಿನ ಮಲ್ತೊಂದುಲ್ಲ ಪಂಡ ಪಿಜ್ಜಾನ ದೆತ್ತೊಂದು ಇದೇ ಹೋಯಿಂದು ಪ್ಲಾನ್ ಮಾಡ್ತದ ಪಂಡ ಅವನು ಅತ್ತೆ ನಮ್ಮ ಬತ್ತ ಕುದ್ರೋಳಿ ಬರಲ್ಲ ಪೋಡ್ಚಿಯ ಕುದ್ರೋಳಿ ಪೋಡು ಪಿಜ್ಜಾ ತಿಂದು ಹೋಯಿಂದೆ ಐಕೆಗೆ ಎಣ್ಣೆನು ಗಂಟೆ 5 ಗಂಟೆ 11 ಗಂಟೆ ನಾವು ತಿಂದು ಬಂದಾಗ ಅವು ಇತ್ತಿನಲ್ಲ ಇಟ್ಲ ಆಫ್ ಆಯ್ತು ಐಕೆ ಬಣ್ಣ ಐಕೆ ಬಣ್ಣ ನಮ್ಮ ತಿಂದು ಹೋಯಿ ಅವೇ ತಿಂದು ಒಲ್ಲ ಸೈಡ್ ಮಾಡ್ಕ ನಿಜ ನಂದು ಬೆಚ್ಚ ಹೋಗ್ಬಿಡು ಒಂದು ನಮ್ಮತ್ತೆ ಕದ್ರಿ ಪಾರ್ಕ್ ದಡಿ ಇತ್ಯ ನಮ್ಮ ಒಂದು ಎಂಚಿನ ಪಿಜ್ಜಾ ಬ್ಯಾಟಿಂಗ್ ಪೂರ ಅಂಡ್ ನನ್ನೈತೆ ಕುದ್ರೋಳಿ ದಸರಾಗೆ ಪೋಯಿ ಎಂಚೊಂಡು ತೂಕ ಅಲ್ಲಿ ಮಾತ್ರ ಇತ್ತೆ ಆಲ್ಮೋಸ್ಟ್ ಕ್ಲೋಸ್ ಆದಿಪ್ಪು ದೇವಸ್ಥಾನ ಪೂರ ಕ್ಲೋಸ್ ಆದಿಪ್ಪು ಅಂಚ ಐತೆ ಪೋಯಿ ನಮ್ಮ ಪುಡ್ಲದ ಲೈಟಿಂಗ್ಸ್ ಪೂರ ದೋಸ್ಪ ಒಂದು ಪೋಪೆ ಗುರುಬಾಯಿಜಿನ ಪಾರ್ಟಿ 10 ಒಟ್ಟು 20 ರೂಪಾಯಿ ಒಂಚೊಂಜಿ ಗಮ್ಮತ್ ಆಂಡ್ ಪಿಜ್ಜಾ ಬರ ತಿಂದ ಆಂಡಲ ಬಡ ಒಂದುಂಡಿಗೆ ನಮ್ಮ ಬಾಯ್ಸ್ಗೆ ಏನತ್ತವು ಶೆಣೈ ಇಂದ ಮುಂದಲ್ಲ ಸಿವಿಕ್ ತುಲ ಸಿವಿಕ್ ಏನಕ್ಕೆ ಉಬ್ಬರ್ ಬೆಚ್ಚ ಎಣ್ಣೆ ಉಂಡಿಗೆ ಅವನೊಂದಿಲ್ಲ ಆಯ್ಯೇ ಬೆಚ್ಚ ಎಣ್ಣೆ ಜಾವು
ಅವು ಜಾತ್ರೆಗೆ ಬತ್ತಿಲ್ಲ ಕಣ ಬುಜಿ. ನಮ್ಮತ್ತೆ ಕುದ್ರೋಳಿದ ದಸರಾ ಪೂರ ತೂದು ಇತ್ತೆ ರಿಟರ್ನ್ ಇಲ್ಲಡೆ ಬಿದಾಡೊಂದಿಲ್ಲ ಎಂಜಾಂಡೆ ನಮ್ಮ ದಸರಾ ಕುಡ್ಲದ ಚರ್ಮುರಿ ಮಾತ್ರ ಸೂಪರ್. ಚರ್ಮುರಿ ಎಡ್ಡೆ ಆಯ್ತಾನೆ ಎಂಜಾಯ್ ಆಯ್ತಾನೆ ದಸರಾ ಬುಕ್ಕ ಆಮೇಲೆ ಅಡ್ಡೆ ನಡ್ಕಾಗೈತ್ಯ. ನಮ್ಮ ಈ ಬ್ಲಾಗ್ ಇದೆ ಯಾವುದನ್ನು ಇಂಚಿನಲ್ಲಿ ಬ್ಲಾಗ್ಸ್ ನೋಡೋಣ ಈಗ ಸಬ್ಸ್ಕ್ರೈಬ್ ಮಾಡಲೇ ಲೈಕ್ ಮಾಡಲೇ ಶೇರ್ ಮಾಡಲೇ ಗಂಟೆ ಸೈಡ್ ಬ್ಲಾಗಲ್ಲಿ ಒಟ್ಟೆಲ್ಲ ಓದ್ತಲೇ. ಗುಡ್ ನೈಟ್. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ.